ಉರುವ ಗ್ರಾಮೊಡು ಉಲ್ಲೆ ನ್ಯಾಯೋದ ಸಿರಿಯ ಕೇಳಿ ಗುರುವಪ್ಪೆಯ ಆ, ಆ. ನಮಸ್ಕಾರ. ನಮಸ್ಕಾರ. ಗುರ್ತಾಂಡೆ. ಏರು? ಗುರುಪುರ ಆತ ಒಂದು. ಹಾ. ಗುರುಪುರದ ಗುರಿಕಾರ್ಯ ಗುರು ಅಪ್ಪೆ ಅಂಡೇನೆ. ಆ ಪೂರ ಗೂಡೆ ಉಂಡು. ಹಾ, ಮೂಜಿಲ ಗೂ. ತಿರಿನಕುಲು ಪಣ್ಣ ಪಾತೆರ ಗೊತ್ತುಂಡ ಸ್ವಾಮಿ? ಅಂಚಿನವು. ಮಾನವ ಕೊಟ್ಟದ್ದು ಮನೆ ತನಕ, ದೇವರು ಕೊಟ್ಟದ್ದು ಕೊನೆ ತನಕ. ಇತ್ತೆ ಏರು ಕೊರ್ನ ತಿಕ್ಕಿಜಿನಿ? ನರಮ್ಮಣಿ ಕೊರಂಡ ಏತು ಕುರುವಿ? ಓಡೆ ಮುಟ್ಟ ಕುರುವಿ? ಅವೇತು ಓಡಿ. ನಮ್ಮ ಇಲ್ಲಡೆ ಮುಟ್ಲ ಎತ್ತಂದು ಖರ್ಚಿಗೆ ಸರಿ ಆಪುಂಡು. ದೇವೇರು ಕೊರುಡು, ದೇವೇರು ಕೊರ್ನಾಗ ಅವು ಕಡೆ ಮುಟ್ಟ ಒರಿ ಉಂಡು. ಅಂದ. ದೇವೇರು ಬಡೈನಾಥ ಕಣ್ಣೆ ಕಣ್ಣಾತ ಆಸ್ತಿ ಕೊಡ್ತೀರಿ. ಅದಾ. ಎದುರು ಡಿಪ್ಪಣ ಬಜ್ಜೈ ತೋಟ ಏರ್ನ ನಮ್ಮ, ಎದುರು ಡಿಪ್ಪಣ ತಾರದ ತೋಟ ಏರ್ನ? ನಿನ್ನ. ನಮ್ಮ ಎನ್ನಂದ ಮನೆ. ಎನ್ನ ಎನ್ನರ್ದು. ಅವಾಗ ನಮ್ಮ ಅಂದ್ ಬನ್ನೋಡ. ನಮ್ಮ. ಹಾ, ಹೋಯ್ ಕಾಣು. ಇಲ್ಲದವಳ ಬೊಡೆದಿಂಡು ಏರ್ನ? ನಮ್ಮ. ಆಹಾ, ಎನ್ನ. ಅವ ವಿಷಯ. ಐಟ್ ಪಾಲ್ ಇಂದೆಟ್ ಪೂರ ಪಾಲ್ ಕೊರ್ಕ, ಐಟ್ ಅಂಜಿ ಬಗೆ ಪಾಲಿಜ್ಜಿ. ಬುಡಿ ಜೋಕ್ಲೇಟ್ ಪಾಲಿಜ್ಜಿ. ಆಂಡತ್ತಿ ದಾಯ ನಮ್ಮ ಅಂದ ಪಂಡೆ. ದೈ. ಊರುಡು ಗುರುವಪ್ಪೇರು ಇಂಚಂದಕೇನ ಮಾತೆರೆಗ್ಲ ಉಪಕಾರ ಕಾಪಣ ಜನ. ದೇವೆರ್. ಬಾರಿ ಎಡ್ಡೆಂತ್ರ ದೇವೇರ್ ಲೆಕ್ಕಂತ ದೇವೇರಿಂದ ಹತ್ತು ಮಾರಿದೆ ನರಮ್ಮನಿ ದೇವೇರ ಅವರುಂಡ ಪಲ್ನಿ. ಆತ. ದೇವೇರ್ ಬೇತೇನೆ ನಮ್ಮ ಎಂಚಲ ಬತ್ತದ. ಅವನ ಯಾನ ತೂಪಿನ ದೇವರದನೆ ಕಾಪುನು. ದೇವೇರ್ ಕುಲ್ಲುದನ ಓಡಿ ಮರಲ ದೇವೇರೆ, ದೇವೇರ್ ಈ ನಮ್ಮನೆ ಕಪ್ಪಿಪ್ಪಿ ಎಂಚಿನ ಪಾತೆರ್ ಬರೀರಿ. ತೆರಿನಕಲು ಪಂತಿಜೇರ? ಸ್ವರ್ಗ ನರಕವೆಲ್ಲ ಮೇಲಿಲ್ಲ ಕೇಳು ಜನಕ. ಇಲ್ಲೇ ಕಾಣಬೇಕು ಉಸಿರಿರೋ ಕೊನೆ ತನಕ. ಏರಿ ಈಯೆ ಬರೆತಲ್ಲ. ಅಂಚ ಆ ಬರೆತನ ಏನತ್ತವು ಅವು ತೆರಿದಿನಕುಲು. ಅಂದಪ್ಪ. ಅದೇ ಅಂಚ ಸ್ವರ್ಗ ನರಕ ಭ್ರಮಿತ್ತುಂಡು ನಮ್ಮ ಎಂಜೊಂದು ನಾತಿ. ಅಂದಪ್ಪ. ಊರ ಮೂಲೆ ನಮ್ಮ ಎಡ್ಡೆ ಮಲ್ತಂಡ ಎಡ್ಡೆ ಪಾಪ. ಮೂಲೆ ಉಂಡು. ಮಲ್ತಂಡ ಗುರುಪುರಾಡು. ಪಾಪ. ಅಂಚಿಂಚಿ. ಆತಿ ಮೂಲೆ ಅನುಭವಿಸೋದು ಪೋಪುಣ. ಅಂಚ ಕಾಂಡೆ ಲಕ್ಕದು. ಒಂಜಿ ಲಾಯಕ ಬೆಂಜನಗ ತಂಜನ ಪಾಡ್ದು. ಒಂಜಿ ಉಂಡುದು. ಅದೇ ಈಗ ಬಿದ ಇವತ್ತು ಕುಲೋನ. ಅದ. ಏರಲ್ಲ ಪಂಚಾಯತ್ಗೆ ಮಿನಿ ಲೆಪ್ಪು. ದನಿಕುಲೆ, ದನಿಕುಲೆ, ದನಿಕುಲೆ. ಏರಮ್ಮ? ಯಾನೆ. ಯಾನ್ ಮಂಡ? ಯಾನೆ ಇದು ಒಕ್ಕೆಂಡಿಪ್ಪಣೆ. ಓಕೆ, ಅಲ್ಲಿ ಪುದಾರಿ ಜನಿಕ್? ಉಂಡು. ಪೇರು? ಎನ್ನ ಉಪ್ಪುದರು. ನಿನ್ನ ಪುದಾರಿ ನಿಕ್ಕೊತ್ತಿಚ್ಚ? ಗೊತ್ತುಂಡು ದನಿಕುಲೆ. ಮಲ್ಲೇರೇನು ಪುರ ಏರಿಯಾ ಬುಡುಪುನ. ಬೊಮ್ಮಾಯಿ. ಬೊಂಬಾಯಿ. ಬೊಂಬಾಯಿ ಅತ್ತ, ಬೊಂಬಾಯಿ. ಬೊಮ್ಮಾಯಿ, ಆ, ಬೊಮ್ಮಾಯಿ, ಆ, ಆ, ಬೊಮ್ಮಾಯಿ. ಅಲ್ಲ. ಹಾ, ದಾನಮ್ಮ. ಒಂದು ಒಡ್ಡೂರ್ದ ಬಾಬನ್ನಿ. ಆ? ಬಾಬನ್ನಿ, ಬಡ್ಡಿ ಬಾಬನ್ನಿ. ಬಡ್ಡಿ ಬಾಬನ್ನಿ. ಅಂದು. ಹಾ, ಉಳ್ಳಿ ಆಯ್ ಬಡ್ಡಿ ಕೊರ್ಪಿ ಆಯ್ನಾತಿಗೆ ಉಳ್ಳಿ ಆಯ್ ಸೈ ಒಂದು ಆಯ್ ಉಳ್ಳತ್ತ ಆಯ್ತಾನೆ ಸೈತಾನೆ. ನನ್ನ ಜಿಜುವಪ್ಪ ಕೆರಿಯರು. ನೀನಣ್ಣ? ಮಂದನ್ನು. ಮೋಡಿ ಬಿಸತಿ ಬಾಡಿ ಅಮ್ಮ. ಬಿಸತಿ ಬಣ್ಣತ್ತು. ಬೊಕ? ಮಗಳ ಮದುಮೆಗೆ ಒಂಜಿ 75,000 ತೊಣ್ಣು, ಅವು ಬಡ್ಡಿಗೆ ಬಡ್ಡಿ ಆದ ಮೂಜಾರ ಆದಿತ್ತು, 5 ಲಕ್ಷ ಆತನು. ಕೊರ್ಜನ ನಿನ್ನ ಪೊದ್ದರಿಲ್ಲಡೆ ಪೋದು ಮಗಳ ಮರ್ಯಾದೆ ಪಿದಾರ್ದೆರ್ ದನಿಕ್ಲೆ. ನಮ್ಮ ನಮ್ಮ ಸಾಲ ಮಲ್ಪುನವೇ ತಪ್ಪು. ತಪ್ಪು. ದಾಯ ಗೊತ್ತುಂಡ, ನಮ್ಮ ಲೆಕ್ಕಂತನಕುಲು ಸಾಲ ಮಲ್ಪರ ಬಲ್ಲಿ. ಬಲ್ಲಿ. ಸಾಲ ಮಲ್ಪುನ ತುಂಬ ಆಲೋಚನೆ ಅಲ್ಪಡು. ಎಂಕಿತ್ತೆ. ತೆರಿನಕುಲು ದಲ ಅಂತೀರಿ. ಗೊತ್ತು ಜಿ ಎರಡ ದಾಲ ಬಂತು ಜೀರು. ಸಾಲವನ್ನು ಗುಂಬಾಗ ಹಾಲೋಗರ ಮೆದ್ದಂತೆ, ಸಾಲಿಗನು ಬಂದು ಕೇಳಲು ಕಿಬ್ಬದಿಯ ಕೀಳು ಮುರಿದಂತೆ. ಗೊತ್ತಾಯ್ತಾ? ಆಯ್ತು. ಎಂತಂದು ಪೂರ ಇತ್ತೆ ಗೊತ್ತಾಯ್ನಿ ದನಿಕ್ಲೆ. ಗೊತ್ತಾಂಡತ್ತ ಮಲ್ಲೆ ಜಾಯನ ಒಂದೊಂದ ತಿಂಗಳು ತಿಂಗಳು ಈತ ಬಂದು ಕಟ್ಟು. ಓಡೆ ಕೊರ್ಪುನಿ ಆ ಜನ ಇತ್ತೆ ಬಂತು ನಿಮ್ಮ ಮಗಳನ್ನೆಲ್ಲಡೆ ಪೋಪೆ ನಿನ್ನ ಅಲ್ಪ ನಿನ್ನ ಮರ್ಯಾದೆ ಎಂಕ್ ದಾನೆಲ್ಲ ಮಲ್ಲೆಂದಿ ಪಾಪ ಮಗಳೊಂಜಿ ದಾಲ ಹೆಚ್ಚು ಕಮ್ಮಿ ಮಲ್ತೊಂಡಲ್ಲ ದನಿಕ್ಲೆ. ಎನ್ನ ಒಂಜಿ ಜೀವ ಇರ್ನಾಗಾಯ್ತುಂಡು ನಮ್ಮಯ್ಯ ಈ ಸರ್ತಿ ತಲೆ ಹೊರ್ತುಂಡು. ಏ ಬಿಡಿ, ಪೋಯ್ನ ಇಲ್ಲಡೆ ಪೋಯ್ನ. ಉಳ್ಳೆ. ಇಪ್ಪುಡು ಬೂರ್ದು. ಉಳ್ಳೆ. ಓ ಕಾರ್ ಬತ್ತೊಂದಿ ಲಕಮೆ ಲಕಮೆ. ಜನ್ಮ ಚಾಡ್ರು ನಿಜ. ಹೊಡೆಯಚ್ಚಿ ಹೊಡೆ ಬತ್ತನಿ. ನಾನು. ಈ ಗುರಪ್ಪ ನಡೆ ಬತ್ತನ. ಅಲ್ಲ. ಗುರಪ್ಪೆ ಬಿಡುವೇನಾ? ಮಾಮಿ ಬುಡ ಇರುದು ಮನ್ಪೇರು. ಬಕ ಆಯ್ ಮಲ್ಲ ಜನ ಅಂಡ ಆಯಗಾಂಡ್. ಅಂತಿಗೆ. ನಮ್ಮ ನಮ್ಮಡ ನಮ್ಮಡದನ ಕಮ್ಮಿ ಉಂಡ. ಆತ ಅಂತುಲೆ ಇತ್ತೆ ಈ ಆರೆಡ್ದು ಹೆಚ್ಚ ಈರುಡೆಜ್ಜ. ಈ ಧರ್ಮಗು ಸೂಕೋರಿ ಅಂಡ ಕೆರ್ವೇನಿ ನಾನು ಮರ್ಲ ನಿಕ್ಕಿತ್ತ ಬೋಡೈನೆಂಜ ನಿನ್ನ ಪೊದ್ದೆರ ಅಲ್ಪ ಪೋದಾಯ ಬಗಲನ್ನ ಬಗಲಂದೆ ಪೋಡು ಆತತ್ತ ಆತೇನ್ ಮಾತ್ರ ಮಲ್ಪ ಕುಡಂಜ ಪತ್ತದ ಬಾಡ್ ನಿಖಿಲ್ನ ಇಂಕ ಪಾಪದಕ್ಕನ ಆವಣ್ಣ ಉಂದುವೆ ಮಾರ್ರೆ. ಮೂಲ ಬುಡ್ದು ಕುಲ್ಲುನೆ. ಐಕ್ಯ ಮೂಲ ಬತ್ತ ಕುಲ್ಲು. ಅಂಚತ್ ದನಿಕ್ಲೆ ಇತ್ತ ಈರೆಗ್ಲ ಆರೆಡ್ದು ಹೆಚ್ಚ ಇಪ್ಪುನಾಗಪ್ಪ ಅಹಂಕಾರ ಆರೆಡ್ದು ಹೆಚ್ಚ ಕೊಡ್ತೀರಿ. ಅತ್ತ. ಮೂಜಿ ಮುಕ್ಕಲ್ ಏರೇರ್ನ ನೆತ್ತೆರ್ನ ಪುಂಟುದತ್ತ ಕಾಸು ಮಾಡ್ತೀನಿ. ಎಲ್ಲ ಎಂಕಲ ಇಂಚೆನತ್ತ ಮಾರ್ರೆ. ಅಂಚತ್ ಸತ್ಯ ಅನ್ಪೆ, ನೀರು ಮುನಿ ಕೊಡ್ತು ಅಂದ ಈ ಬಂಗ ಬತ್ತದಂಕ್. ಅಂದ್. ಈ ರಂಡ ಉಂದ ಬೋ ನಿನ್ನ ಮಗಳೇ ಮದಿಮೆ ಅಲ್ಪುಂದು ಹೋಯ್ತು ದಕ್ಕುದು. ದಾಕುದುವೆ ಐನು ಕೊರಂದೆ ಈ ಬಲ್ತದುವ. ಅತ್ತ ಈರ್ ನಾನು ಕೊರೊಡ್ಚು ಅಂತ. ನಾನು. ದಯವಂಡ ಈರ್ನ ಒಂದು ಮಲ್ಲೆ. ಯಾನ್ ಬರ್ಪೆ ಮರ್ಲೆರ್ಲಕ ಏತು ಹೊರ್ತುಗ್ಲ ಪಾತೆರ್ರೆ ಅಲ್ಲಿ ನಡ ಯಾನು ಒಂಜೆ ಲೆಕ್ಕ ಇಪ್ಪುಜಿ ಉಡಲ್ ಮಲ್ಲೆ ದನಿಕ್ಲೆ ಉಡಲ್ ಮಲ್ಲೆ ಇಂಜ ಯಾನ್ ಮರ್ಲೆರ್ಲೆಕ್ಕ ಮಲ್ಪುಣ ಮಾತ್ರ ಮರ್ಲೆತ್ಯಾನು ಗೊತ್ತಾನತ ಓ ಗೊತ್ತುಂಡತೆ ಹಾ ಸಾಧಾರಣ ಅಂದಾಜುಂಡವು ಎಂಜ ಎಂಜಿನೆ ಆ ಕತ್ತಿ ಕೊರ್ಲಿ ಅತ್ತಂದು ಅತ್ತಂದು ದನಿಕ್ಲೆ ದಮ್ಮ ಏತು ಪೂರ ನಂಬರ್ತಿ ಪೂರ ತಾರಿಜ್ಜಿ ಗೊತ್ತಾನತ ಹೊರ ಬದುಕದು ಬತ್ತೊನ್ನೆ ಹೆಚ್ಚ ನಾನ ದಾಲ ಆಪುಜಿ ದನಿಕ್ಲೆ ಓ. ನಾನ ದಾಲ ಆಪುಜಿ ಇಜಿನ ದಾಲ ಆಪುನೆ ಈ ಸಂದ ಈ ದಾಯ ಮಾತಾಡ್ಲ ಅಪಾರ ತೆನ್ನಿಯವರು ಏನು ಪಾತೆನ್ನಿಟ್ಟು ಅಪಾರ ಅರ್ಥ ಉಂಟು ದನಿಕ್ಲೆ. ಈ ಪಾತೆರ್ನಟ್ಟ ಅಪಾರ ಅರ್ಥ ಆತು ಸೈಯಡು ಆಯೇ ಎಂಜಿನ ನಿನ್ನ ಮರ್ಯಾದೆ ಮಗಳ ನಡುವೆ ಪೆರಿಗೆ ಈ ಎಂಕ್ ಖುಷಿ ಆಯಿ ನಾವು ಈ ಒಂಜಿ ಪಾತೆರ ಬಂಡತ ಮಗಲ್ ನಡೆಬೋದು ನಾ ಕೊರ್ನ ಪೊಣ್ಣು ಅಲ್ಲೇನು ಕೊರ್ಪುನ ಪೊರ್ತುಡು ನಮ್ಮ ಎಂಜಿನ ಬಯಕ್ ಹೋಗತ್ತುಂಡ ನಮಕ್ ನುಪ್ಪಿಜ್ಜಿನ ತೊಂದ್ರೆ ಜಾಲ್ ಪೋಯಿನ ಇಲ್ಲ ಸುಖಟ್ಟಿಪ್ಪಾಡು ಅಪಗಂದಂಡ ಆ ಪೊಣ್ಣನು ಕಣ್ಣ ನೀರು ಪಾಡ್ಪವರೆ ಪಿದಾಡಿ ಬೆಂದಂಡ ನಮ್ಮಲ್ಲಿ ಒಂಜಿ ಕೆಣಿ ಮಲ್ಪುಣ ಮಲ್ಪುಣ್ಣೆ ಅದ. ವಾಕ ನಮ್ಮೊಂಜಿ ಊರ್ದ ಮರ್ಯಾದೆ ಬಾಕ ಊರ್ದ ಮರ್ಯಾದೆ ಆತ ಅವು ದಾದ ನಿತ್ಯ ಯಾನಿ ಎನ್ನ ಮರ್ಯಾದೆ ಇಂಚೆಲ್ಲ ಬೋಪುಂಡು ಅವು ಪೊಣ್ಣ ನಾಲ್ಪೈತೆ ಪೊತ್ತರು ನಮ್ಗೆ ಕೇಂಜರ್ ಏರ್ನ ಊರಿಗೆ ಅವು ಗುರುವಪ್ಪಣ್ಣನ ಊರ್ದಾಗೆ ಬೊಕ. ಎನ್ನಲ ಬೋಪುಂಡೆ ಹಾಗೆ ನಿನ್ನ ಮಂಡೆ ಹೆಚ್ಚ ಮಾರ್ರೆ. ಅತಿ నేను ಕೆರ್ನೆ ಇರ್ಲ ಕೇಳಿ ಗೊತ್ತು ಆಂತ ದನಿಕ್ಲೆ ಆಯ್ತು ಇಂಚಿ ಮೂಲೆ ಇಲ್ಲ ಅದಿಟ್ಟು ಈ ಎಂಚಿ ಸಾವಿಯ ಗಲಿಗ್ಗೆ ಅವರ ಭೂತೋ ಮಲ್ಪರ ಕುಳ್ಳೆತ್ತು ಲಕೈ ಅಂತಾತು ಒಂಜಿ ಸತಿ ಈರು ಕೈ ಬಂಡದಿಟ್ಟು ತಾನೆಲ್ಲ ಆಪುಂಡು ಓಡಿ ಹೊಡ್ಚಿ ಪೂರ ವ್ಯವಸ್ಥೆ ಮಲ್ಪುಗ ಎನ್ನ ಅಮ್ಮೇರಡ ಅರುಳ್ಳಿರ ಆ? ದೈ ದೈ ಎನ್ನ ಅಮ್ಮೇರೆಲ್ಲ ತೋದಿಂಜಿನ ఆయన ಕೆಪ್ತ ఆయన ಕೆಬ್ಬು ನಿಂಚಿಕೊಂಡಲೆ ಒಂಜಿ ಬುಡ್ಪೆ. ಜಯವಂಡೆ ಯಾನು ವರ್ಷಾಂತಿಗೆ ಹೋಗಿ ಯಾನೇ ಬತ್ತಿನತ್ತ ದನಿಕ್ಲೆ ಅಂಚತ್ತೆ ಎನ್ನ ಅಮ್ಮೇರಡ ಆಯೆ ಬೇರ ಸುರು ಮಲ್ಪುನ ಹೊರ್ತುಗು ಒಂತ ಬಡ್ಡಿಗೆ ಪಣವುದೇ ತೊಂದೆ ಏ ರಾಜನ ಹಾ. ತೊಂದೆ ಬಂಜಿದ ಜನ ಹಾ ಹಾ? ಹಾ ಆಜಲ್ಲ ಬಡ್ಡಿಗಿದೆ ತೊಂದೆ ಇತ್ತಿಂಚಾಯಿನ ಆ ಐನು ಬೀರ ಕೊರ್ತಿಜಿ ಹಾ? ಆಯ್ ಒಂಜಿ ವೇಳೆ ನಿನ್ನ ಪೋ ಮಗಲ್ನ ಇಲ್ಲಲ್ ಪೋದು ಕೇನ್ನ ಅಂದೊಂದಂಡ ಎನ್ನ ಲೆಕ್ಕ ಪಾಡ್ನೊಂದಂಡ ಆಯನ ಇಡೀ ಆಸ್ತಿ ಮಾರೋಡು ಅವು. ದನಿಕ್ಲೆ ಓ. ಏನಡಿತ್ತ ಆಜನ 5 ಲಕ್ಷ ಬಂತನು ಹಾ. ಈರು ದೆನ್ನು ಪತ್ತೊಂದು 7 ಲಕ್ಷ ವಲ್ಲೆ ಹಾ. ಅಪ 2 ಲಕ್ಷ ಹೆಚ್ಚ ಕೊರ್ಪು ಜರ ನೀನ್ ಕೊರ್ಲಿ ಹೋ ಬೆಳ್ದಾಯವು ಏರು ಎಂಚ ಅಂಡಲ ತೊಂದರೆ ಇಜ್ಜಿ ಮಾರ್ರೆ. ನಿಕ್ಲೆಗ್ ಒಂಜೊಂಜಿ ವರ್ಷಗು ಪೊಸತ್ತೆ ಹೌದು ಅತ ಏ? ಓಲು ಇಲ್ಲಲ್ ಕುಲ್ಲದು ಒಂದೇ ಕಾಪುಣ್ಣ ಮಾರೆ ಏರು ಪಿದಾಡ್ ಪಾಬೇರು ಪೊಸತ್ತು ಉಂದು ಅದೇ ಮಾರ್ಲೇರ್ಲಕ ಪಿರವಡುವಲ್ಲ ಅಂಚತ್ ದನಿಕ್ಲೆ ಈರ್ ನೆಟ್ ಈರ್ ಎಂಚಿನಂದ ಆಜರ್ಕು ತೋಜವ್ರು ಮರ್ಲು ಬಿದ್ಯೋಳು ತೋಜವರೆ ಅನ್ನಲ್ಲ ಪಿರವಡು ಬಲೆ ಐನಡಿ ದೂರೋಡು ಮುಟ್ಟ ಬರ್ರೆಜ್ಜಿ ಅವ. ಐನಡಿ ದೂರೋಡು ನಾಯಿದ ಲೆಕ್ಕ ಬರೋಡು ನೆಟ್ ಸೈತಂಡಲ್ಲ ಅವು ಆಜನ ಬುಡ್ರೆಜ್ಜಿ ಏನ್ ಮಾರ್ರೆ ಯಾನಿಜ್ಜಿ ಅಂತ ಯಾನ್ ಸೈತಂಡಲ್ಲ ಮಣಿಪ್ಪಂದ ಕುಲ್ಲೋಡು ಗೊತ್ತಾನತ್ತ ನಿಕ್ಕು ಕೆಬಿಗೇನು ಜೀವನದ ಮೂಲು ಇತ್ತನಕ್ಲೆ ಬರೋ ಕೆಬಿಗೇನನ್ನ ಕುಲತ್ತ ಪೊರ್ತಾದು ಬಲ ಬಿರಾವು ಮದಿಮಲು ಮಲ್ದರೆಗೆ ಕೇನೊಡುವ ಬೊಮ್ಮಯಿ ಮದಿಮೆದ ಪಣವುನು ಕೊರ್ತಿಜೆಯಾಗ ಮದಿಮೆದ ಮಲ್ದರೆ ಕೇನೊಡು ಬೊಮ್ಮಯಿ ಮದಿಮೆದ ಪಣವುನು ಕೊರ್ತುಜೆಯ ಒದಗೊಡು ಈ ನಿಜ ಕಂಡನಿ ಇಲ್ಲದ ಒದಗೊಡು ಈ ನಿಜ ಕಂಡನಿ ಇಲ್ಲದ ಸದರಿಗೆ ಬರುವೆನೆ ಕೇನಿಲಯ ಒದಗೊಡು ಈ ನಿಜ ಕಂಡನಿ ಇಲ್ಲದ ಸದರಿಗೆ ಬರ್ಪೆನೆ ಕೇನಿಲಯ ಮದಿಮಲು ಮಲ್ದರಿಕೆ ನೊಡು ಬೊಮ್ಮೈ ಮದಿಮೆದ ಪಣವುನು ಕೊರ್ತು ಜಯ ಒದಗೊಡು ಈ ನಿಜ ಕಂಡನಿ ಇಲ್ಲದ ಸದರಿಗೆ ಬರುವೆನೆ ಕೇನುಲಯ ಮಂದರೇ ಆ. ಅಣ್ಣ ಕೈ ಮುಗಿತೊಂದಿಲ್ಲ ಲಕ್ಕಪೆ ಲಕ್. ಲಾಕಪೆ. ನಿನ್ನ ಮುಸುಂಟು ತೂನಾಗ ಒಲ್ಪಣ ತೂಯಿನ ಮುಸುಂಟು ಇಂದು ಈ ಆಯನ ಬೊಮ್ಮಾಯಿನ ಮಗಳತ. ಅಂದ್. ಬೊಮ್ಮಾಯನ ಮಗಳತ. ಬೊಮ್ಮಯಿ ಬೊಮ್ಮಯಿ. ಅಮ್ಮ ಮಗಳತ. ಅಂದ್. ಆ, ಅವ್ವೇ ಎಂಜಿನ ನಿನ್ನ ಪುದರ್ ಎಂಜಿನ? ಮಂದರೆ. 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 ಆ, ನಿನ್ನತ ಮದಿಮೆ ಆಯ್ನೆ ಒಂಜೂರು ಸೊಗುದುಂಬು. ಅಂದ್. ಏನೇ ಎಂದಪ್ಪೆ, ಯಾನ್ ಇಂಚನೆ ಬತ್ತನೆ, ನಿನ್ನನೆ ನಾಡೊಂದು ಬತ್ತನೆ. ಏನನ್ ತುಯೇರೆ ಬತ್ತಾರೆ? ನಿನ್ನನ್ನು ತುಯೇರ ನಿನ್ನ ಕುಟುಂಬದ ಏನೇನೆ. ಅತ್ತದ ಇಡೆ ಮುಟ್ಟ ಬರೋಡಂಡ ಕಾರಣ ಬೋಡತ್ತೆ. ಅವತ್ತು ನಿನ್ನ ಅಮ್ಮೆಯೇ ಮದಿಮೆದ ಪಗೆಂಡೊಂತೆ ಕಾಸುದೆ ತೊಂದೆ ಮಿನಿ ಪಂತೆ. ಒಂದು ಎನ್ನ ಮದಿಮೆ ಆವಡಂಡ ಕಾರಣ ಈರೆ ಅತ್ತೆ. ಅಂತತ ಎಂಕ್ 3.5 ಲಕ್ಷ ಕೊರಿಯರೆ ಉಂಡು. 3.5 ಲಕ್ಷ. ಒಂಜಿ ಐಕೊಂತೆ ಬಡ್ಡಿ ಸೇರ್ದು ಒಂಜಿ 5 ಲಕ್ಷ ಮುಟ್ಟ ಆಪುಂಡು. ಅತ್ತಾರದೆ ತೊಂದಿನ 75,000 ಕೊರಿಯರೆ ಎಂಚ 3.5 ಲಕ್ಷ ಆಪುಂಡು? ಐನು ಬಗಲ್ದೆ ನಿಂಡ. ದಾನೆ ಎನ್ನ ಮದಿಮೆಗೆ? 75,000 ಅಂಡ ಬಡ್ಡಿ ಏರು ಮೇನ ಅಮ್ಮೆ ನಿನ್ನ ಅಜ್ಜೆ ಕೊರ್ಪೇನಾ? ಅತ್ತ ಒಂಜಿ ವರ್ಷಗ್ ಆತಿ ಬಡ್ಡಿಂದ ಅಂಡ ಇನ್ನ ಬಡ್ಡಿ ವ್ಯವಹಾರ ಎಂಚ? ಎನ್ನ ದುಡ್ಡುಗು ಯಾನ್ ಏತಲ ಬಡ್ಡಿ ಬನ್ವೆ ಮರ ಇದೆ ನಿಕ್ಲ ಐನಿಗೆ ನೇರುಂಡ. ನಿಕ್ಲ ಕಮ್ಮಿ ಬಡ್ಡಿ ದಾಡತೆ ತೊಂದೊಡು ನಿಕ್ಲದ ಎಣ್ಣ ಕಾಯ್ತಾರೆ ಬತ್ತೀನಿ. ಅಂತ ಎರಡು ಯಾನು ವಿಮರ್ಶೆ ಮಲ್ತಿನ. ವಿಮರ್ಶೆ ಮಾಡ್ತಾರೆ ತಂದೆ ಇರ್ನ ಬಡ್ಡಿ ಆತಂದೆ ಎಂಚಾಗಂಡ ಹೆಚ್ಚಾಗಂಡೆ. ತಪ್ಪಂಡನ. ಬುಕ್ಕ ಎಂಕ್ ಎನ್ನ ಅಮ್ಮೆರೆಗ್ ನೆರಡು ಎಂಕ್ ಬೇಜಾರ ಒಂದು ಎಂಕ್ ನೆರಡು ಎಂಕ್ ಬೇಜಾರ ಒಂದು ಎನ್ನ ಬಡ್ಡಿ ಆತಂದು ಕೆಂಡ ಎಂಕ್ ಟಪ್ಪ ಏರು ದಾವಂಡ ಏತಂದು ಅನ್ಪುನೇನು. ಅದ ಒರೆ ನೆಂಚಿಗೆ. ಆ ಒರೋನೆ ಕೆಂಡ ಬಾಕಿ ಒಂಜಿತ್ತೆ ಒಂತೆ ಸಮಯ ಕೊರ ನನ್ನ ಲೆಕ್ಕ ಆಲ್ತು ಬನ್ನೋಲಿ ಸಾದಿಡು ಉಂಟು ಅದು ಕೆಂಡ ಅಂದ್ ಏ. ಇದು ಉಪಕಾರ ಮಲ್ತಾರೆ ಯಾನು ಮದತದ ಜಿ. ಅತ್ತತ್ತು ಈ ಮದತ್ತನ್ನ ದಾಲ ಮಲ್ಲ ವಿಷಯ ಯಾನ್ ಬತ್ತಿನದೇ ಗೊತ್ತ. ದಾಯೆಗ್? ಇದು ಬಂಜಿ ನಾಲ್ಗೆ. ಅಂದ್. ನನ್ನತ್ತೆ ಬಯಕೆ ಉಂಡೋಡು. ಗೌಜಿ ಉಂಡು. ಅವು ಏರ್ಡ ಸಾಲ ದೆಪ್ಪೇರ ಐಕ್ ಬಡ್ಡಿ ದಾಡೆ ಏರ್ಡ ದೆಪ್ಪೇರ? ಅಮ್ಮೆರೆ ಎರಡಾಂಡಲ್ ದೆತ್ತದ ಮಲ್ಪೇರು ಪನ್ಪುನ ಧೈರ್ಯ ಉಂಡು. ಓ ಮುಕುಳುಂಚನೆ. ಯೋಜನೆ ಉಂಡು. ಯೋಜನೆ ಇಂದುವೇ ಮುರ್ಕಾಯರ್ನೆ ತೂಪುನೆ ಅಮ್ಮೇರಿನಿ. ಅಂದ. ಪಾಪ ಅಯ್ಯೇರ್ನ ಕೈಕಾರ್ ನಕ್ಕದ ಅಲ್ಪ ಬಡ್ಡಿ ಅವು ಸೈ ಅಡಿಯ ಇಂದು ಇಂದೆಟ್ಟೆನೆ ಪೋದು ಇಂಚ ಬೈಲ್ಡ್ ಇಂಚ ತಿರ್ಗಂಡ ಅಲ್ಪ ತಿಕ್ಕೊಂಡು ಇಲ್ಲಿ ಅವು ಏತ ನಿನ್ನನ್ನು ಕೊರ್ನ ಇಲ್ಲಿ. ಅಂದ್. ಆ, ಯಾನ್ ಅಡೆಗಿಂದೆ ಬತ್ತೇನೆ. ಅಡೆಗಿಂದೆ. ನಿನ್ನ ಕಂಡನೆ ಉಲ್ಲೇನ ಅಲ್ಪ ಉಲ್ಲೇನೆ? ಆರು ಇಲ್ಲಲುಲ್ಲೇರಿ. ಉಲ್ಲೇರ? ಆ, ಉಲ್ಲೇರ? ಪಾತೇರಿ ಏರಿತ್ತಲೆ. ಅಮ್ಮಲೆ, ಈ ಈ ಪೋಲ ಯಾನ್ ಆಯಡ ಈ ವಿಷಯ ಪಂದ್. ಅಣ್ಣ ತಮ್ಮಯ್ಯಣ್ಣ. ಮರ್ಯಾದೆ ಪಡೆ ತೆರಿನಾರು ಭೂಮಣ್ಣ ಪೆರಿಕೋಪದಾಯಿಗೆ ಮೂಲು ಮರ್ಯಾದೆ ಪಡೆ. ಒಂಜಿ ವಿಷಯ ಬಂಡದು ಆಯ ಕೊರಿಯನ ಕೊರ್ಪಿ ಕೊರ್ಜಿನ ಕೆಂಚಿನ ಅಲ್ಪ ಗೊತ್ತುಂಡು ಎಡ್ಡೆ ಜಾಗಕ್ಕೆ ದೀಪೆ. ಬೂಬಣ್ಣ, ಅಲ್ಪ ಬೂಬಣ್ಣ. ಅಮಸರ ಮಲ್ಪೊಡ್ಚಿ ಬೂಬಣ್ಣ. ಅಮಸರ. ಎನ್ನ ಮರ್ಯಾದೆದ ಪ್ರಶ್ನೆ ಬೂಬಣ್ಣ. ಒಂಜಿ ವರ್ಷ ಯಾನ್ ಕಾತದೇನಾ? ಅವು ಅಂದ್. ಅಂದ ಆಯತ್ತೆ ನಿನ್ನ ಕಂಡನಿ ಮನ್ಪೆಂದು ಹೇಳಿದೆ ನಯ ಮಸರ ಅಲ್ತು ಇಜೇನಾ? ಅಂಡ. ಅಂಚನೆ ಎಂಕೆ ಎನ್ನ ದುಡ್ಡುನು ಅಮಸರ ಅಲ್ತು ಕೊರಡು ಆಯ ಮದಿ ಮೆದ ಮನದ ನೀನ್ ಅಲ್ಲೇ ತೊಂದೊತ್ತು ಜನ. ಲೆತ್ತೊಂದು. ಅಮಸರ ಮಲ್ಪೊಡ್ಜಿ ಬುಡ್ದು ಹೋತೇನ ಇದ್ಯತ್ತ ಎಂಕ್ ಎನ್ನ ಕಾಸು ಬೋಡು. ಬೂಬಣ್ಣ. ಎಂಕ್ ನಮ್ಮ ಕ್ರಮ ಉಂಡು ಎಂಡ ಕಾಸು ದೆತ್ತೊನ್ನೆ ಸೈತ್ಯಂಡ ಆಯನ ಬುಡೆದಿನ ಕರಿಯಣಿ ದೆಪ್ಪೋಡು ದುಂಬು ಕಾಜಿ ದರ್ಪೋಡು ದುಂಬು ಎನ್ನ ಕಾಸು ದಿವೋಡು ನಂಕ್ ಅವೂದ್ದಿ ನಮಡ ದೆತೊಂದೆರ ಕೊರಡು ಲೆಕ್ಕ ಚುಕ್ತ ಯಾನ ಬಾಕಿದಿವೆ ಕೊರ್ಪು ನೀನು ನಿಕ್ಲಿ ಎಂಕ್ ಬಾಕಿದಿಯಾರ ಅಲ್ಲಿ. ಬೂಬಣ್ಣ. ಏ? ಈ ವಿಷಯನೊಂಜಿ ಪಂಡ್ರಾಡೆ ದಾಯಗ ಪಂಡ ಎನ್ನ ಮದಿಮೆ ಸಾಲ ಮಲ್ತು ಮಲ್ದಿನಿ ಪಂದು ಗೊತ್ತುಜ್ಜಿ. ಹಾ ಹಾ ಹಾ. ಅಂಚಾದಿರಡೆ ಕೈ ಮುಗಿತಕ್ಕೆ ಏನೊಂದುಲ್ಲ ಎನ್ನ ಅಯ್ಯಡ ಪಂಡದ ಯಾನಿರಗೆ ಸಂದವಯ್ಯ. ಎಂಚ? ಅಯ್ಯಡ ಪಂದದ ಇರೆ ಕೊರ್ಪೇನು. ನಿನ್ನ ಅಯ್ಯಡ ಪಂಡದು ಆಯ ಕೊರ್ಪುನ ಬೋಡ್ಚಿ ಆಯಡ ಪೋದು ಕೇಂದೆ ಬತ್ತಿನೆ ಆಯಂಡ ಮರಲೇರ್ಲೆ ಕಪಾತಿರುದಿಲ್ಲ ಪೋನಗ ಕೊನಪ್ಪನ ಕೇಂದಿ ಪೋನಗ ಏರು ಕೊನಪ್ಪುನ ಆಯಡ ತೋಜವಳು ನಿನ್ನ ಕಂಡನಿ ಉಲ್ಲೇತ. ಉಲ್ಲೇರ. ಬುಕ್ಕ ಏರು ಉಲ್ಲೇರು ಕಂಡನಿಗೆ ಅಮ್ಮೆ ಉಂಡ ಅಮ್ಮೆ ಉಂಡ? ಅಮ್ಮೆ ಉಲ್ಲೇರು. ಅಮ್ಮೆ ಉಲ್ಲೇರು ಸಮ್ಮಲೆ. ಸಮ್ಮಲೆ ಉಲ್ಲೇರು. ಅಪ್ಪೆ ಉಂಡ? ಅಪ್ಪೆ ಇಜ್ಜಿ. ಸಮ್ಮಲೆ ತಿನ್ನ ಮಣಿ ಪೂಜಾರಿ ಮಾಮಿ ಬೋಡು ಮಾಮಿ ತಿನ್ನುವಂತ ಕುಟ್ಟೊಂದು ಉಪ್ಪೇರಿ ಅಪ್ಪಲ. ಮಾಮಿಜ್ಜಿ. ಆ? ಮಾಮಿಜ್ಜಿ. ಮಾಮಿಜ್ಜ ಮಲ್ಲೆದ್ದಿ ಎಂಕ ಸಮ್ಮಲೆ ತಿಕ್ಕಂಡಲ ಅಣ್ಣ, ಯಾವ ಅಣ್ಣ, ಅಣ್ಣ. ಯಾನ ಅಣ್ಣ ದಮ್ಮಯ್ಯ ಅಣ್ಣ ಕಾರಗ ಬುರುವ ಅಣ್ಣ. ಯಾನ ನಿಕ್ ಅನ್ನ ಲೆಕ್ಕ ತೋಜುವೆನಾ ಅಂದ? ಅಮ್ಮೇರಿ ಎನ್ನ. ಏ. ಅಮ್ಮೇರೆಂದು. ಅಮ್ಮೇರ್. ಛೇ ಪೊನ್ನನ ಬಾತೆರಗೆಂಡ ಬೇಜಾರ್ಲ ಲಕ್ ಲಕ್ ಎದುರು ಬಲ ಇತ್ತೆ ನಿನ್ನ ಅಮ್ಮೆ ಕಾಸು ಕೊರ್ಪೆ ನೀ ಪಂಡ ಏತು ದಿನ ಉಟ್ಟು ಕೊರುವೆ? ಒಂಜಿ ನಾಲೈದು ದಿನಟ್ಟು ಕೊರುವೇರು. ಈ ದೆಪ್ಪದು ಕೊರ್ಪಣ. ದೆಪ್ಪದು ಕೊರ್ಪೆಯಾನ್ ಖಂಡಿತವಾದ್ಲ ದೆಪ್ಪ. ನಾಲು ದಿನೊಟ್ಟು ನಿಗಂಟು ತಿಕ್ವಾ? ತಿಕ್ಕು. ಇಂಕ್ ನಾಲು ದಿನೊಟ್ಟು ಕೊರ್ಪುನ 3 ಲಕ್ಷ ಕೊರಂಡೆ ಅವು. 3 ಲಕ್ಷನೆ. 3 ಲಕ್ಷ ತಿಕ್ವಾ? ವ್ಯವಸ್ಥೆ ಮಲ್ಪುಯಾನ್. ಕೊರುವೆನಾ? ಕೊರುವೇರ. ಕೊರುವೆ ಅಪ್ಪಗ ಅಂಡ ಒಂಜಿ ಇಸಾಯ ಅಪ್ಪೆ. ದಾನೆ? ಆಯೆ ನಾಲು ದಿನೊಟ್ಟು ಕೊರ್ಜೆನ್ನಾಂಡ. ಕೊರ್ಜೆಂದಾಂಡ. ಕೊರ್ಜೆಂದಂಡ ತಾನೆ ಅಲ್ಪುನೆ. ಅದ್ಯಾನ್ ದೆಪ್ಪದು ಕೊರ್ಪೆ ಅದೇ. ದೆಪ್ಪದು ಕೊರ್ಪತ ನಾಲು ದಿನೊಟ್ಟು ನಿಗಂಟು ಕೊರ್ಪೆ. ನಿಗಂಟು ಕೊರ್ಪೆ. ಆ ನಾಲು ದಿನೊಟ್ಟು ಆಯೆ ಕಾಸಿ ಕೊಣತ್ತದು ಎಂಡ ಕೊರ್ದು ನಿನ್ನನ್ನು ಎಣ್ಣಲ್ ಪಡ್ದಿಲ್ಲ ತೊಂಪು ಆಡು ಆತನಟ ಈ ಎಣ್ಣೊಟ್ಟಿಗೆ. ಅಯ್ಯೋ, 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 ಅಯ್ಯೋ. ನಿಕ್ಕಿನಿ ಪನ್ನಗಾರಿ ಏರೆಗ್ ನಿನ್ನ ಅಮ್ಮೇರೆಗ ಈ ಲಕ್ಕನು ಅನ್ನಿ ಓಟೆಗೆ ಗುರ್ರಪ್ಪಣ್ಣಿ ದಾನೆ ಬೂಬಾ ದಾನೆ ಹತ್ತಾರ ಈ ದಾನೆ ಮೂಲು ನಿನ್ನ ಬಾರಿ ಒಲಸರಿ ಅವನೊಂದು ದಾದ ವಲಸೆರತ್ತು ಎಂಗುಲೊಂಚೂರು ವಹಿವಾಟು ಉಂಡು ಗುರ್ರಪ್ಪಣ್ಣ ಎಂಜಿನ ಇಂಬಿಯೇಂಡ ಒಂಜಿ ಐದು ಲಕ್ಷ ದೇತೊಂದು ದೇತೊನ್ನೇನು ಮಣಿ ಪೊಡ್ಚಿ ಮಣಿ ತಂಡ ಮುಪ್ಪತ್ತೆರಡ್ಲ ತಾಳ್ಪೆ ಎನ್ನ ಋಣೊಟ್ಟುಲ್ಲ ಗೊತ್ತುಂಡತ್ತ ಗುರಬಣ್ಣ ಹಾ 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 ಎಂಕ ಕಾಸು ಕೊರ್ರಂಡೆ ಏರಿ ಇಂಬಿ ಆ, ಏತು ಕೊರ್ರಂಡು ಐದು ಲಕ್ಷ 5 ಲಕ್ಷ ಈ ದಾಯ ಮರ ಗಲಿಗೆ 5.5 ಲಕ್ಷ ಕೊರಿಯರ್ ಉಂಡೆ ಅಲ್ಕದ ದಾಯ ಬೂರ್ವ 5.5 ಲಕ್ಷ ಎಂಕ ಕೊರಿಯರ್ ಉಂಡೆ ಕೊರಿಯರ್ ಉಂಡು 5.5 ಲಕ್ಷ ಕೈವಾಸ ಅಲ್ಪ 6 ಲಕ್ಷ ನಮ್ಮ ಈ ನಿನ್ನ ಈ ಏತು ಸರ್ತಿ ಉನ್ ಕುಟ್ಟು ಆತು ಸರ್ತಿ ಐವ 50,000 ಏರು ನಿನ್ನ ಗೊತ್ತಾನತ ಹ್ಮ್ ಒಂದು ಗುರಪಣ್ಣ ಆ ಐಕ್ ಇಂಬಿಯ ಕೊರ್ಪುನು ತೋಜು 1.5 ವರ್ಷ ನಾನು ಆ ಮಗಳು ಮದಿಮೆ ಅದು ಇತ್ತೆ ಪೆದ್ದಿಯರೆ ನನ್ನ ಒಂತೆ ಸಮಯ ಪುಣೆ ಆ ಎನ್ನ ಕಾಸಾಪಗ ಪೆದ್ದೊಡ್ಚ ಪೆದ್ದೊಡು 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 ಅತ್ತ ಪೆದ್ದೊಡು ಪೆದ್ದೊಡು ಐಕ್ ಒಂದು ಬಡ್ಡಿ ಹಾ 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 ಎನ್ನ ಕಾಸುಲ ಪೆದ್ದಿಂಡು ಆ. ನನ್ನವರ ಪೆದ್ದಿನ ಐನಕ್ಕೆ 10 ಲಕ್ಷ ಏರ್ಲೆವು ಆ. ಅಂಚೈತೆ ಪತ್ತಿನಿ ಬಣ್ಣಗ ಮೆನ ಮಗಳು ಇಂಬಲ್ಲ ಎಂಡ ಪೆದಂಪ ಆತೇರಿ ಹಾ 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 ನಮ್ಮ ಇತ್ತೆ ಕಾಸುದೆ ತೊಂದು ಆಯಡ ಪೆದಂಪ ಆತೇರಿ ನಾಯಿಗೆ ಏತ್ ಬೆಚ್ಚಾಪ್ ನೀರೇ ಗೊತ್ತುಂಡ ಅಲ್ಲ, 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 ಅಲ್ಲ. ಐಕ್ ಆ. ಈರಿದಲ್ಲ ಅಮಸರಡುಲ್ಲರ್ ತೋಜುಡು ಈರೊಂಚೂರು ಬರಿ ಕುಂತಲೆ ಆ. ಯಾನ್ ಇಂಬಳ್ಳಿ ಆಯ ಕಾಸು ಕೊರ್ದು ಎನ್ನಲ್ ಪಡೆದು ಅತ್ತಿಯ, ಗೌಡ, ಬಲ್ಲ ಇಡಿ. ಇಂದು ನಿನ್ನ ಲೆಕ್ಕಾಚಾರ ಪುರ ಎಂಕ್ ಬಾರಿ ಖುಷಿ ಅನ್ ಮಾರ್ರೆ. ದಾಯೆ ಪಂಡ ನಮ್ಮ ಬಿಂದನ ಕಾಸು ಅಂದಪ್ಪ ನಮ್ಮ ಬಡ್ಡಿ ಪನ್ಪುಣವು ನಿನ್ನ ಕ್ರಮ ಬೊಕ. ತಪ್ಪತ್ತು ನಮ್ಮ ದುಡ್ಡು ಆತ ಎನ್ನ ಬಡ್ಡಿ ಹೆಚ್ಚಪ್ಪನ ನಿಂಬೆಂಡೆ ತೊಂದರೆ ಎತ್ತುಂಡೆ ಆತ ಎನ್ನೊಂಜಿ ಲೆಕ್ಕಾಚಾರ ಅಂಚನೆ ಮಾರೆ ತಾನೇ ಗುರುಪ್ಪಣ್ಣ ಹಾ ಎನ್ನೊಂಜಿ ಬಾರಿ ದುಂಬುದೊಂಜಿ ಲೆಕ್ಕಾಚಾರ ಉಂಡು ಅವು ಬಹುಶಃ ನಿಕ್ಕ ನೆನಪಿಜ್ಜಿ ತೋಜೋಡು ಅಂಡ ಈ ಐಕೊಂಜಿ ನಿನ್ನ ಇಂದು ದಸ್ಕತ್ ಬಾರ್ದ ಆತ ಆತ ಇಂಚ ಲೆಕ್ಕ ಆಡ್ಗ ಇತ್ತೆ ಈರ್ನೆಗ್ 7.5 ಲಕ್ಷ 7.5 ಲಕ್ಷ ಆತ ಇಂಬೆರ್ನ ಲೆಕ್ಕ ಕೊಡಿ ಎಣ್ಮ ಲಕ್ಷ ಇಂಬೆ ಎಣ್ಮ ಲಕ್ಷ ಕೊರಡು ಆಯ್ ಪಾತೆರ್ರಿದ್ದಿ ಆಯ್ ಈ ಪಾತೆರ ಈ ಪಾತೆರ ನಿನ್ನ ಲೆತ್ತನ ಲೆತ್ತನ ಮೇನಿ ನಾನು ಎಂಕಲ್ ಮಲ್ಲಕ್ಕಲು ಪಾತೆರ್ನಾಗ ನಿಕ್ಕ ದಾಯ ಮಾರೆ ಎನ್ನರು ನೊಟ್ಟುಪುನೆ ಈ ಬಗಲಿ ಅಂಡ ಜಾಗ್ರತೆ ಆಗ ಒವ್ವು ಏರು ಒವ್ವು ಈ ಸಲ ಬಾತಾರೆ ನಾಯಿ ಮತ್ತೆ ಇಡೇ ಏಟು ಬಾಯಿ ವಾಡ್ಲು ಬೊಕ ಈ ಮನಿ ಪೊಡ್ಚಿ ಆ, ಅತೆ ಈರ್ ಏರಾಗ್ಯಾ ಈ ಮನಿ ಪೊಡ್ಚಿ ಗೊತ್ತಾನತ ಉರಿ ಒಂಜಿ 30 ವರ್ಷದ್ದು ದುಂಬು ಹಾ. ಯಾನು ಎನ್ನ ಇಲ್ಲಡೆ ಬತ್ತಿ ಹ್ಮ್. ಅಂಗಿ ಕುಂಟ್ಲ ಪಾಡ್ರದ ಅಲೆಜ್ಜಂದು ಅಪಗ ಬೂಬಿ ಎಂದು ನೆನಪುಂಡದನ್ನ ನನಕ್ ಬತ್ತದ ಪಂಡೆ ದನಿಕ್ಲೆ ಯಾನೊಂಜಿ ಬಡ್ಡಿಗ್ ಪಣವು ಕೊಡ್ದು ಒಂಚೂರು ಕಾಸು ಮಿನಿ ಮಲ್ಪೊಡುಂದುಲ್ಲ ಅಂಚೆ ಒಂಜಿ 50,000 ಸಾಲ ಕೊರಡು ಯಾನ್ ಎಡ್ಡೆ ಹಣ ಕೊರ್ಪೆ ಅಂದು ಆಯ್ತು ಒಂದು 30 ವರ್ಷ ಅಣ್ಣ ಮಾರೆ ಎನ್ನ 50,000 ಗಿತ್ತ ಬಡ್ಡಿ ಪೂರ ಸೇರ್ದ 50 ಲಕ್ಷ ಆತು ರಾಮ ರಾಮ ಜರಿ ನಾನು ಆ 50 ಲಕ್ಷ ದೆತ್ತೊಂದನಾಯಿ ಇತ್ತ ಬಡ್ಡಿದ ಭೂಮಿಯಿಂದ ಆತಿ ಆ 50 ಲಕ್ಷ ಸುರುಕು ಕೊರು ಒಕ್ಕ 5 ಲಕ್ಷದ ಲೆಕ್ಕ. ಗುರಪ್ಪಣ್ಣ ಓ ಗುರಪ್ಪಣ್ಣ ಯಾನೀರ್ನ ಅಮ್ಮೇರ್ನ ಕಟ್ಟಿದ್ದೆ ತಂದಿನಿ ಅಂದು ಅಮ್ಮೇರು ಬರೆದೀತೇರಿ ಬರೆದಿದ್ದೇನೆ ಬರೆದೀತೇರಿ ನಾನು ಅಮ್ಮೇರ್ ತೀರ್ಪೋಯಿ ನಡೀರ್ನ ಲೆಕ್ಕಲ ತೀರ್ಪೋಡು ನಿನ್ನ ತೀರ್ದು ಬೋಪುಜಮ್ಮ ಆರ್ನ ಮಗೆ ಯಾನುಲ್ಲತ್ತ ಯಾನತ್ತ ಅಮ್ಮೇರಿ ಗುರುವಪ್ಪಣ್ಣ ವಾಪನಿ ಎನ್ನ ಲೆಕ್ಕೊನೊಂಜಿ ಆಡಿಗೆ ಮೆಲ್ಲ ತೀರ್ಪೇರ ಬಲ್ಯ ಮೇನ ಲೆಕ್ಕೊಂಡ ಒಂಜಿ ಆಡೆಗೆ ತೀರ್ಪರವಲ್ಯ ಅವ್ವ ಆಪುಜಿ ಏನ 50,000ಕ್ಕೂ 50,000 ಹೆಚ್ಚ ಕೊಡ್ತು 1 ಲಕ್ಷ ಮುಗಿಪ್ಪು ಆಪುಜಮ್ಮ ನಿನ್ನ ಬಡ್ಡಿ ಈ ಪನ್ಪುನು ಎನ್ನ ಬಡ್ಡಿ ಯಾನ ಪನ್ಪುನು ಇತ್ತ ನಿನ್ನ ಬಡ್ಡಿ ಈ ಪನ್ ಪನ್ಲೆಕ್ಕ ಆವಡು ಅತ್ತ ಅಂಚ ಬಂದ ಎಂಚ ಗುರುವಪ್ಪ ಎಂಚಿನ ಬಸಂಡ ಏನಕ್ಕೆ ಒಂಜಿ ನೆತ್ತರು ವೈಪೋಡಿಯ ನರಮನ್ಯಾನ ಹಾ. ಒಂಜಿ ನೆತ್ತರ ವೈಪುನೆಕ್ ಕೇಟಗೆಲ್ಲಿ ಬೋಡು ಒಟ್ರಾಸ ನೆತ್ತರ ವೈಪುನತ್ತು ಅವಳ ಇತ್ತನಾಡ ವೈಪೋಲಿ ಎನ್ನಡ ಅವಳೆಜ್ಜ ನಿಂದ ನೆತ್ತೆರುಂಡು ನಿಂದ ಗಂಗಾಸರನೇ ಪೋಲ್ಲ ಇತ್ತಿನ ಏ ಪಾತೇರು ತೆಗ್ಲ ಮಲ್ಲಾಕ್ಲು ಪಾತೇರ್ನಾಗ ಏರಿಯಾ ಮಲ್ಲಾಕುಲಿ ಏರಿಯಾ ಎನರ್ದು ಮಲ್ಲಾಕುಲಿ ಏರಿಯಾ ಮೂಲು ಅತ್ತೆ ಗುರುವಪ್ಪಣ್ಣ ತಾನೆ ನಮ್ಮ ಈರ್ಪಣ್ಣ ಎಂಕ ಅರ್ಥ ಅಂದೆ ಅರ್ಥ ಆಂಡ. ನಮ್ಮ ಒಂಜಿ ಈಡೆಗೆ ಮುಗಿಪುಗ ಮುಗಿಪುಗನ ಅಪ್ಪಗಂದಾಂಡ ಇನಿಕ್ ನಿಕ್ಕೊಂಜಿ ಸಾದಿ ಪನ್ಪೆ ಎಂಚಿ ನಾವು ಈ ಏರೆಡ ಮಾತ ಸಾಲ ಕೊರ್ತಾನ ಅಕಲ್ನ ಸಾಲ ದೆತ್ತೋನು ಏನು ಐಕ್ ದಾಲ ಎನ್ನ ಆಕ್ಷೇಪ ಇಜ್ಜಿ ದಾಯ ಪಂಡ ಈಲ ಬದುಕರ ಬೋಡದ ಬಡ್ಡಿಗೆ ಪಣವು ಕೊರ್ಪುಣೆ ಅಂದ್. ಆಂಡ ಬಡ್ಡಿಗೊಂಜಿ ನಿಗಂಟು ಒಂದಿಪ್ಪಾಡು ಒರಿಯನ್ನ ನೆತ್ತೆರೋ ಇಪ್ಪಲೆಕ್ಕ ಬಡ್ಡಿ ದೆತ್ತೊನ್ನ ಅತ್ಯ ನಿಕ್ಕ ಹಿಡ್ದು ಕೈ ಕಾರಗು ಕುಂಟು ಕಟ್ಟದ ನಟ್ಟೊಲಿ ಅತ್ತ ಮಾರ ಮುಸಾದಿ ಸೇರ್ನಲ್ಪ ಬೊಕ ನಿಕ್ಲೆ ಬೆಂಡ್ರದಾನೆ ಸನ್ಯೆ ದೇವೇರು ಕೊರ್ತುನ ಏಳ್ಕೋಲಾಗೆಲ್ಲದ ತಿಗಲೆ ಉಂಡು ಮಾರೆ ಬತ್ತಿ ಎನ್ನ ತೋಟೆಡು ಪಾಲೆ ವೆಜ್ಜ ಬಜ್ಜೈ ವೆಜ್ಜಿಂಡು ಈ ಕೊನೋದು ಕಂಡದು ಮಾರುವ ಮರಲ ಐಕ್ಲ ನಂಬಾಯಣಿ ನಾನು ಎಡ್ಡೆ ಮುಂಚೆ ಅಲ್ಲ ಕೊಯ್ಪಾಗ ಉಂಡ ನಿಕಲ್ದ ತಾಯಿಗೆ ನಿಕ್ಲು ಈ ನಮನೆ ಆ ಪಾಪದ ನಿಕ್ಕಿ ನಿನ್ನಿ ಅವೇ ಪ್ರಾಯದ ಪೊಣ್ಣು ಬಾಲೆ ನಿನ್ನ ಇಲ್ಲಲಿತ್ತುಂಡ ಆ ಬಾಲೆ ನಂಚನೆ ಮಲ್ತುದ್ವಾನೆ ಆಯನ್ ನಿನ್ನ ಮಗೇನ್ ಅಬ್ಬಂಡೆ ಅಮ್ಮೆಂದು ಬರ್ಪೆ ಸಾಲ ಬುಡುಪುಡ ಗುರುವಪ್ಪಣ್ಣ ತಾನೆ ಎನ್ನ ರಡ್ಡು ಕಣ್ಣು ಬುಲಾದಿತ್ತಿನ ಒಂಜಿ ಕಣ್ಣು ಮುಚ್ಚಿದಿತ್ತಿನ ಪೂರ ಸರಿಜ್ಜೆ ಮಲ್ಲ ಈಶ್ವರೇಂದಿ ಒಂಜಿ ಕಣ್ಣು ಮುಚ್ಚಿದಿತ್ತಂದ್ರೆ ರಡ್ಡು ಕಣ್ಣು ಬುಲಾದಿತ್ತನ್ಗೆ ಕೊಟ್ಟುದೆಪ್ಪೆ ರಡ್ಡು ಈ ಕಣ್ಣು ಬುಲಾದಿತ್ತಿನ ಎನ್ನ ಉಲಾಯ್ದ ಕಣ್ಣು ಒಂಜಿ ಮುಚ್ಚಿದಿತ್ತು ಮುಚ್ಚಿನ ಕಣ್ಣನ್ನು ಬುಲಪ್ಪ ಯಾರು ಯಾನು ದಾಯ ಗೊತ್ತುಂಡು ಇಂಚಾಯ ಎಲ್ಲಿ ಎಪ್ಪುನಗ ಇಂಕ್ ಬೋಡಾಯ್ ನಾವು ತಿಕ್ಕಿಜಿ ಐಡ್ದು ಬುಕ್ಕ ನಂಕ್ ಬೋಡೈನ ಪಡೆ ಓಡು ಪನ್ಪುನ ಉದ್ದೇಶಡು ಗಂಟು ಕಟ್ಟಿಯಾರ ಶುರು ಮಲ್ತೆ ಸರಿ ಕಾಸುನು ಒಟ್ಟು ಮಲ್ತದಾನಗ ಐಡ್ದು ಬುಕ್ಕ ಕಾಸುನು ಒಟ್ಟು ಮಲ್ಪುನನೇ ಒಂಜಿ ಮರ್ಲ ಅದು ಪೋಂಡು ಮರ್ಲ ಹೆಚ್ಚಾಂಡು ಇನಿಕನಗ ಸುಮಾರು ಎನ್ನ ಪುದಾರಿಡು ಕೆಲವು ಜನ ಆತ್ಮಹತ್ಯೆ ಮಲ್ತೊಂಡೇರಿ ಕೆಲವು ಪೊಣ್ಣುಳ್ನ ಜೀವನ ಹಾಲಾಂಡು ಅಂಚ ಕೆಲವು ಕೆಲವು ದಾನಕ್ಕೆ ದಾನೆ ಆದಿ ಎನ್ನ ಕಾಸುಲಾ ಪೋಂಡು ಕೆಲವು ಕುಣೈನಕ್ಲು ಓಡಿ ಪೋಯರಿಂದೇ ಇದ್ದಿ ಅಂಚಂದು ಯಾನು ಪಾಪದಕ್ಲಿಗೆ ಕಂಡಾವಟೆ ಅನ್ಯಾಯ ಮಲ್ತೆ ಇನಿಕಾನಗ ಎಂಕ್ ಗೊತ್ತಾಂಡು ಆಂಡ ಎನ್ನ ಲೆಕ್ಕನೆ ಬಡ್ಡಿದ ವ್ಯವಹಾರ ಮಲ್ಪುನಕಡ ಯಾನೊಂಜಿ ಪನ್ಪುನು ಬಡ್ಡಿದ ವ್ಯವಹಾರ ಮಲ್ಪೋಲಿ ಆಂಡ ಬಡ್ಡಿಂದ ಮಂಡ ಐಕೊಂಜಿ ಲೆಕ್ಕ ಒಂದು ಲೆಕ್ಕ ಅಂದಿಜ್ಜ ನಮ್ಮ ಮೂಲು ಬಡ್ಡಿ ಎಂಚ ಏರೋ ಒಂದು ಪೋಯನ ಅಲ್ಪ ದೇಬೇರ್ಲ ನಮ್ಮ ಬಡ್ಡಿನ ಏರವೋ ಒಂದು ಪೋಪೇರು ನಂಕ್ ಮುಲ್ಪ ಇಪ್ಪುನೆ ಒಂತೆ ಸಮಯ ನಮ್ಮ ಅಲ್ಪ ದಿಂಜ ಸಮಯ ಇಪ್ಪೋಡು ಅಂದತೆ ಅಂಚಾದ ಪುನಗ ಗುರುವಪ್ಪಣ್ಣ ಎನ್ನ ಮುಚ್ಚಿನ ಕಣ್ಣು ನೀರು ಬುಲಪ್ಪ ಯಾರು ಯಾನು ಇಂಬಿಯೇ 5 ಲಕ್ಷ ಕೊರಡು ಪಂಡದಿತ್ತೆ ಬುಡಿಯೆ ಕೊಂಚ 2 ಲಕ್ಷ ಕೊರಡು ಯಾವು ಅವು ಅವು ನ್ಯಾಯವಾಯಿನ ನಿನ್ನ ಅಸಲ್ದ ಪಣ ಎಂಕ್ 2 ವರ್ಷ ಅವಕಾಶ ಕೊರಡು 2 ವರ್ಷ ಅಂಡ 2 ಲಕ್ಷ 2 ವರ್ಷ ಕೊರ್ಪೆಗೆ ದನಿಕ್ಲೆ ಮಲ್ಲೇಜಿ ಬುಡಿ ಯಾನು ಕುಸಾಲ್ ಬಾತೇರಿಯೆ ಎಂಕುಂಬಿ ಅಸಾಲು ಕೊರಿಯರ್ ಎಪ್ಪನೆ 75,000 ಐನಿಲ ಬುಡಿಯೆ ಎಂಕ್ ಒಂಜಿ 50,000 ಎಂಬಿ ಐಟು ಕೊರಡು 25,000 ಮೇನ ಮಗಲಿಗೆ ಯಾನ ಸಮ್ಮಲೆ ಬಂಡದೋರ ಅಲ್ಪ ಸಮ್ಮನದ ಅಲ್ಪ ಉಂತುದೆ ಎನ್ನ ಲೆಕ್ಕೊಡು ಒಂಜಿ ಯಾನ ಒಂಜಿ ಉಡುಗಿರೆ ಕೊರ್ನೆ ಎನ್ನಿಬೆ ಇಡೆಗ್ ಎನ್ನ ಮುಚ್ಚಿನ ಕಣ್ಣನ್ನು ಬುಲಪ್ಪಾಯರ ಗುರುವಪ್ಪಣ್ಣ ಯಾನ ಪಿದಾಡುವೆ ನಾನು ಈರೆಗ್ ನಾ ಅಮ್ಮೇರಿಗೆ ಯಾನು ಕೊರಡು ಆಯ್ನ 50,000 ಬೋಡಂಡ 50,000 ಯಾನು ಕೊರ್ಪೆ ಕಾಸು ಮಲ್ತದಮ್ಮ ದಾನೆ ಮಲ್ಪೇರುಂಡು ಅತೆ ಬೂಬಣ್ಣ ಓ ಇತ್ತೆ ಈರೆಗೆ ಎಂಕೊಂಚೂರು ಮರ್ಯಾದೆ ಕೊರ್ದು ಪಾತೆರ್ಗ ಅಂದು ತೋಜು ದಾಯ ಗೊತ್ತುಂಡಿ ನರಮ್ಮನಿಯಾಗ ಮರ್ಯಾದೆ ಪನ್ಪುನವು ಬರ್ಪುನ ಆಯನ ಪ್ರಾಯೋಡ್ಲತ್ತ ಆಯನ ಪನ ಉಡ್ಲತ್ತ ಆಯ ಎಲ್ಲಿ ಆದ ಆಯನ ಮನಸ್ಸು ಮಲ್ಲಾವುಡು ಅಪಗ ಆಯ ಮಲ್ಲಾಯ ಎಂದು ಪ್ರಪಂಚಕ್ಕೂ ತೋಜುವಿ ಈತನೆಟ್ಟ ಈ ಶ್ರೀಮಂತಿಕೆಡು ಮಲ್ಲ ಮಟ್ಟೊಡಿತ್ತಾರೆ ಮನಸ್ಸಿಡಿ ಎಲ್ಲಿ ಆದಿತ್ತಾರೆ ಅಂಚಾದ ಮಾತೇರ್ಲ ಇರೇನು ಬಡ್ಡಿದ ಬೂಬಿ ಎಂದು ಮನೊಂತೇರಿ ಎದುರುಡತ್ತಲ್ಲ ಪಿರೌಡಲ್ಲ ಪಣೊಂದಿತ್ತೇರಿ ಇತ್ತೆ ಇತ್ತೆ ಮನಸ್ಸು ಬಿಚ್ಚಿದ ಪಣೊಂದುಲ್ಲ ಇರೇನು ಬೂಬಣ್ಣಂದ ಪನ್ಕಂದೆ ತೋಜುಂಡು ಎನ್ನ ಬಡ್ಡಿದ ಸಾಲ ಈರು ಕೊರಡುಂದು ಇಜ್ಜಿ ದಾಯ ಪಂಡೆ ಎನ್ನ ಅಮ್ಮೇರಿ ಎಂಕ ಬೋಡೈನಾತ ಮಲ್ತೀತೇರಿ ಯಾನ ಐನೆ ಪನ್ಪುನ ನಮ್ಮ ಮೂಲಿ ಇತ್ತನಾತ ದಿನ ಅನುಭವಿಸೋಡ ತಂದೆ ಪೋನಗ ಇಂದಾಲ ಕೊನವರಾಪುಣ ಇಜ್ಜತೆ ಐಕ್ ಬೋಡಾದ ಅಲ್ಪ ಅಲ್ಪ ಐತೆ ಸುರು ಮಲ್ತದೆ ಸಾಮೂಹಿಕ ವಿವಾಹ ಬಂದದಿ ಪಾಪದ ಪೊಣ್ಣು ಲೇಗ ಪುರ ಮದುವೆ ಅಲ್ಪೊಡು ಪನ್ಪುಣವು ಒಂಜಿ ಚೂರು ಪನ್ನೆ ಐಕೆ ಯಾನ ಪನ್ಪುಣ ದನಿಕ್ಲೆ ಕೊರ್ಪುನಾಡ ಪಂಡರ್ ಬಡ್ಡಿದ ದೆತೊನ್ನ ದೆತೊನ್ನ ದನಿಕ್ಲೆ ಎಂಕ್ ಬಾರಿ ಖುಷಿಯಾನ್ ದಯನಂಡ ಎನ್ನ ಅಮ್ಮೇರು ಪಣೊಂದಿತ್ತೇರು ಏಪಲ ಬಲಹೀನಗ ಬಲವಂತೆ ಹಾಕಂಡ ಬಲವಂತಾಗ ಭಗವಂತೆ ಹಾಕಪಿ ಆ ಒಂಜಿ ಪಾತ್ರ ಇದು ಸತ್ಯವಲ್ತು ಗೊರಿಯ ಈ ದೇವ್ರ ಧರ್ಮಡು ನಿಕ್ ದೇವೇರು ಮಾತ ಕೊರ್ತೇರಮ್ಮ ದಾಯ ಈ ಐನ ಹಾಳು ಮಲ್ತೋನ್ ಬಾಪನು ನಿಕ್ ದೇವೇರು ಕೊರ್ನೇನು ಒರ್ತೋನು ಒರಿ ಬಡ್ಡಿಗೆ ಕಾಸು ಕೊರ್ಪೆ ಪಂಡದು ಕಾಸು ತಿಕ್ ನಮಕ್ ಏತ ಸಂದವರ ತೀರ್ನು ನಮಕ್ ಏತ ಖರ್ಚು ಮಲ್ಪರ ತೀರ್ನು ಆತನೇ ಮಲ್ಪೊಡಮ್ಮ ಮಗಲ್ನ ಮದಿಮೆದಾನಿ ಕತ್ತಲೆಗೆ ತೋಟೊಡಿಡೀಕ ಊರ್ದಕ್ಲೆಂದ ಆಯನಲಿ ಪವರ ಪೋಪಾನ ಐತ್ ನಿಕ್ಲೆಗ್ ಓಲನ್ನೊಂಜಿ ಎಡ್ಡೆ ದೇವೇರ್ನೊಂಜಿ ಸತ್ಯನಾರಾಯಣ ಪೂಜೆ ಮಲ್ಪಲೆಮ್ಮ ಭಜನೆ ಮಲ್ಪದು ಭಜನೆ ಮಲ್ಪ ಸತ್ಯದ ನಿಕ್ಲೆ ಪಜೆ ಇತ್ತನದೇ ಕಾರು ನೀರೊಡುಗೆ ಬಡ್ಡಿಗಿದೆ ತೊಂದು ಗಂಗಾಸರ ಬರೆದು ಮುಗಿಪುನತ್ತು ಕೆಲವು ಬಡ್ಡಿಗಿದೆ ತೊಂದು ಬಾಡೈದ ಗಾಡಿದೆ ತೊಂದು ತಿರುಗುನತ್ತು ನಮಡ ಏತು ತಿರುಂಡು ಅದೇ. ಮಲ್ಪ ಆಡ್ ಎಂಕ್ಲ ಜ್ಞಾನೋದಯ ಅಂಡ್ ಏನ್ ಏತು ಬಂಗಾಲ ಆರ್ನ ಒಂಜಿ ದಯಮಂಡ ಆರ್ನ ಋಣ ಎಂಕ್ ಬುಡ್ಚಿ ಈ ಋಣ ಬೊಡ್ಚಿಂದ ಪನ್ಪುನಂದು ಮರ್ಯಾದಿಡ್ ಬತ್ತದ ರಡ್ಡು ವರ್ಷ ಎನ್ನ ತೋಟೋಡು ನಾಯ್ದ ಕುಕ್ಕುರು ಬೆಂದ ಲೆಕ್ಕ ಬೆನೋಡು 25,000 ಬುಡಿಯೆ ನನ ಈ ಹೆಚ್ಚ ಪಾತೇರಂಡ ಎಂಕ ಅವಡ 50,000 ಬುಡ್ಪೆ. ಪಾತೆರಲ್ಲಿ ಎನ್ನೆದುರು ಪಾತೆರಲ್ಲಿ ಇಂಬಿಯ ಪಾತೆರಲ್ಲಿ ಎಕಡೆ ಏರ ಒಂದಿತ್ತೆ ನನ್ನ ಕಮ್ಮಿ ಅಂತೊಂದು ಅರ್ಥ. ಎಡ್ಡೆಡ್ ಬಂತ ಬಜ್ಜೈ ಮುಟ್ರೆ ಅಲ್ಲಿ ಪಾಲೆ ಮಾತ್ರ ಬೆಜ್ಜೋಡು. ಆರು ಕಲಿಯುಗದ ಧರ್ಮರಾಯ್. ಏರು ಆಂಡತ್ತ. ನನ್ನ ಐವ ಸರಿ ಅನ್ಕೊರ್ಪೆ ನಿಕ್. ಕಲಿಯುಗದ ಧರ್ಮರೇ ಅಂದ್ ಇತ್ತ ಆರ್ನ ಮನಸ್ಸು ಅಂಚ ಉಂಡು ಆಬಾಡು ಈರೆಡ್ದವರ ಒಂದೊಂಜಿ ಪ್ರಪಂಚಗ್ ಪಾಠ ಅಂದ ಅವಡು ದಾಯಬಂಡ ಬಡ್ಡಿಗೆ ಕಾಸು ಕೊರ್ಪುನವುಲ ಎಡ್ಡತ್ತು ಅಂದತ್ತು ಅವ ಆಯನ ಉದ್ಯೋಗ ಆಗ ಬದುಕರ ಸಾಧಿಂದ ಸರಿ. ಅಂಡ ಬಡ್ಡಿ ದೆತ್ತೊನ್ನಾಗ ಒಂಚೂರು ಆಲೋಚನೆ ಅಲ್ಪುಡು. ಬಡ್ಡಿಗೆ ಪಣವು ದೆತ್ತೊಂದು ನಮ್ಮ ದುಂದು ವೆಚ್ಚ ಮಲ್ಪುನವುಲ ತಪ್ಪು. ಅಂದ್. ಅತ್ತ ನಮಗೆ ಏತ್ ಯೋಗ್ಯತೆ ಉಂಡು ಆತೇನೆ ಮಲ್ಪುಡು. ಲೆಕ್ಕೊಡ್ದೆಚ್ಚ ಬಡ್ಡಿಗೆ ದುಡ್ಡು ಕೊರ್ಪುನಲ ತಪ್ಪು, ಲೆಕ್ಕೊಡ್ದೆಚ್ಚ ಬಡ್ಡಿಗೆ ನಮ್ಮದೇ ತೊಣ್ಣಲ ತಪ್ಪು. ತಪ್ಪು ತಪ್ಪು. ಆಂಡ ಒಂಜಿ ವೇಳೆ ದೆತೊಂಡು ನಾಂಡ ದಾನೆ ಆಪುಂಡು ಇಂಚಿನ ಪೊನ್ನುಲು ಸಾದಿ ಬರಿಟು ಉಂತೋಡ ಆಪುಂಡು. ಎನ್ನ ಮಗಳಿಗೆ ಅಂಚಾರ ಬಲ್ಲಿ. ಬಲ್ಲಿಂದ ಪನ್ಪುಣ ಮಂದೆಡ್ ಉಂಡತ್ತ. ಎನ್ನ ಮಗಳಿಂದ ವಾ ಪೊನ್ನಗಲ ಆಸ್ತಿತಿ ಬರ್ರ ಬಲ್ಲಿ. ಸರಿ. ನಮ್ಮ ಇತ್ತೆ ಕಡೆ ಕಣ್ಣ ಕಾಣ್ಲ ನಿಕ್ಲೆಗ್ ಮಾತೆರೆಗಳ ಸಂತೋಷ ಅಂಡತ್ತ. ಮಾತ ಎನ್ನಲೆ ಕೊಡಿ ಇತ್ತೆ ಕುಲ್ಲಿಯರೆ ನಮ್ಮ ಅಲ್ಪ ಕಟ್ಟೇಡಿ. ಕಟ್ಟೆಡುಗುಲ್ಲ. ಕುಲ್ಲುದು ಪಾತೆ.